ಗೀತಾಡು ಒಂದೊಂಜಿ ಬರೆತೆರು ದಾದೆ ಗೊತ್ತುಂಡೆ ನಿಕುಲು ಭಕ್ತಿನ ಅನುಭವಿಸಾರಿ ಶುರುಮಲ್ತಿನಪ್ಪಗ ನಿಕುಲು ದೇವೆರೆನ ಆರಿಸಾಯ್ನಿ ಅತ್ತು ದೇವೆರು ನಿಕಲೆನ ಆರಿಸಾಯ್ನಿ ಅಂದು ಅರ್ಥ. ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಶುಕ್ರವಾರ ಕಾಂಡೆದ ಎಲ್ಲೆಲ್ಲ ಬೇಲೆದೊಟ್ಟುಗೆ ಇನಿತು ವ್ಲಾಗನ್ ಶುರು ಮಲ್ತದೆ. ಸಕ್ಕರೆ ಖಾಲಿ ಆದಿತ್ತಂದ್ರೆ ಡಬ್ಬೆಡು ಇತ್ತೆ ಡಬ್ಬೆ ಮಾತ ದೆಕ್ಕದು ಫ್ರೆಶ್ ಆಯ್ನ ಸಕ್ಕರೆನ ಐಟು ಜಿಂಜಾಯೆ ಅಂಚೆನೆ ಕಾಂಡೆದ ಬ್ರೇಕ್ಫಾಸ್ಟ್ ಒಟ್ಟಿಗೆ ಕಾಫಿ ಬೋಡತ್ತೆ. ಸೊ ಮೂಲ್ ಕಾಫಿ ರೆಡಿ ಆವೊಂದುಂಡು ಅಂಚೆನೆ ಒಂಜಿ ವಿಷಯ ಪನ್ನರೆ ಉಂಡು. ಒಂದು ಆ್ಯಕ್ಚುಲಿ ಯಾನ್ ಪನ್ಪುನತ್ತು ಕೃಷ್ಣ ಪನ್ಪುನು ನಮ್ಮ ಮಸ್ತ್ ಜಾಗ್ರತೆಡು ಪದ ಬಳಕೆ ಮಲ್ಪೋಡ್ಗೆ ಅಥವಾ ಜಾಗ್ರತೆಡು ಪಾತೆರೋಡ್ಗೆ ದಾಯ್ ಪಂಡ ಏರೇನ ಮಂಡಿಡ ಅವು ಏತು ಸಲ ತಿರ್ಗೊಂದು ಪುಣಂದು ನಮಕ್ ಗೊತ್ತುಪ್ಪು ಜೊತೆ ಐಗೋಸ್ಕರ ಒಂದು ಶುಕ್ರವಾರ ಕತ್ತಲೆ ಒಂಜಿ 2 ಗಂಟೆಗೆ ದೇದಿನ ವಿಡಿಯೋ ಅಂಚಾದ ಕೆಲವೊಂಜಿ ಮಾತ ದೀಪಲ್ ತೆಕ್ಕದುಂಡು. ಸೊ ಶುರು ಮಲ್ಪುಗನ ಇನ್ನಿತ ವಿಡಿಯೋನು. ಹಾಯ್, ಈ ಸ್ಯಾಟರ್ಡೇ ಟೈಮ್ ಆಂಡು ಎನ್ನ ದಾಲ್ ತಡ್ಕ ಮಲ್ತದಿತ್ತೆ ಯಾನು ಕೋಡೆ ಒಂಚೂರೇ ವೀಡಿಯೋ ಮಲ್ತಿನ ಬೊಕ್ಕ ಯಾನು ವೀಡಿಯೋ ಕಂಟಿನ್ಯೂ ಮಲ್ತಿಜಿ ದಯಪಂಡ ಎನರ್ಜಿಲ ಇತ್ತಜಿ ಬೊಕ್ಕ ಒಂಜಿ ಮೋಟಿವೇಶನೇ ಇಜ್ಜಿ ನಮ್ಮ ಏತಿ ಎನರ್ಜಿ ಇತ್ತನಲ್ಲ ಕೆಲವರ ಲೋ ಆದೆ ಅಪ್ಪ ಅಂಚನೆ 2 days ದಿನ ಆತು ಮೂಡ್ ಅಂದಿಜ್ಜಿ ದಾದನ ವೀಡಿಯೋ ಮಲ್ಪರೆ ದಾದನ ಒಂಚೂರ್ಲ ಆತ್ಲ ಇಂಟ್ರೆಸ್ಟ್ ಇಜ್ಜಿ ಚೂರ್ ಇಂಟ್ರೆಸ್ಟ್ ಇಜ್ಜಿ. ಬಟ್ ಇತ್ತೆದಾಯ ವೀಡಿಯೋ ಕಂಟಿನ್ಯೂ ಮಲ್ತೆ ಪಂಡ ಕೆಲವೊಂಜಿ ವಿಷಯಾಲು ಕೇನಾಗ ಮನಸ್ಸಿಗೆ ದಾದಾಂಡಲ ಫೀಲ್ ಆಂಡ ಅವೇನೆಂಗೆ ಕ್ರಪ್ಪ ಪದ್ದು ಬಿಡೋಡು ನಿಕಲ್ನೊಟ್ಟು ಎಂಕದಾದ ರಿಯಲೈಸೇಷನ್ ಆಂಡ ಅವು ರಿಯಲೈಸೇಷನ್ ನಿಕಲಿಗ್ಲ ತಿಕ್ಕೋಡು ಒಂದು ನಿಕಲ್ ತೂತರು ಮಾತಾ ಕಡೆಯಲ್ಲ ಐತೆ ಬರ್ಸ ಪೂರ ಜಾಸ್ತಿ ಉಂಡು ಬೊಕ್ಕ ಪ್ರಕೃತಿ ವಿಕೋಪ ಅಂದು ಪನೋಲಿ ಅವೇನು ಜನಕ್ಕೂ ಸಫರ್ ಮಲ್ತೊಂದುಲ್ಲೇರು ಇಂಚನೇ ಒಂಜಿ ದಿನ ಅಕಲ್ನ ಪ್ಲೇಸ್ ನಮ್ಮಲ್ಲ ಎನ್ನಲೆ ಇಡೀ ಭೂಮಿನೇ ಪ್ರಕೃತಿ ವಿಕೋಪ ಎಕ್ಸ್ಪೀರಿಯನ್ಸ್ ಮಲ್ತಂಡ ಮೂಲೆ ಎಲ್ಲ ಜನಕ್ಕೂ ಒಪ್ಪುಜೇರು ಮಾತೆಲ್ಲ ನೀರುಡು ಮಣ್ಣು ದಾಡಿಟ್ಟು ಪೂರ ಮುರ್ಕುದು ಮಾತೆಲ್ಲ ಸೈತೇರಿ ಎಂಕುಲು ಆತು ಪಾಪ ಮಲ್ತದ ಮನುಷ್ಯರು ನೇಚರ್ನ ಹಾಳು ಮಲ್ತದ ಪೂರ ಮರಲ್ ಕಟ್ತದ ಎಲ್ಲಿ ಐತಿನ ಕೆರೆಕ್ಲೇನು ಪೂರ ಮುಚ್ಚುದ ಐತಮ್ ಇತ್ತು ಬಿಲ್ಡಿಂಗ್ ಕಟ್ಟದ ನಮ್ಮ ಅಂದತ್ತು ಮಾತ ಕಡೆಲ್ಲ ಇಂಚ ತೂನಗ ಯಾರು ಪನ್ಪುನು ಕೆರೆಕ್ಲೇನು ಮುಚ್ಚುದು ಬಿಲ್ಡಿಂಗ್ ಕಟ್ಟದ ನಮಗ್ ಫ್ಯೂಚರ್ದ ಯೋಚನೆ ಒಂಜಿ ಇಲ್ಲು ಕಟ್ಟದು ಬಿಡೋಡು ಶೋಕದ ಎಂಕಲ್ನ ಜೋಕುಲೆಗು ಎಂಕಲ್ನ ಪುರ್ಲಿಯರ್ಗು ಅಥವಾ ನನ್ನ ಬರ್ಪುನಂಚಿನ ಫ್ಯೂಚರ್ ಜನರೇಷನ್ ಜೋಕುಲು ಅಕುಲ ಆರಾಮದುಪ್ಪೋಡು ಅಕಲೆಗೆ ಒಂದು ಇಲ್ಲು ಪುಡನ್ ಪೂರ ಕಟ್ಟದು ಗೀದು ಪೋಪ ಅದೇ ಅಂಡ್ ಆ ಬಿಲ್ಡಿಂಗ್ ನಮ್ಮನ್ನು ಒರಿಪೌಂಡ ಮರಲೇನು ಪೂರ ಕಟ್ತದು ಕೆರೆಲೇನು ಪೂರ ಮುಚ್ಚದು ಬುಂಡ ಖಾಲಿ ಬಿಲ್ಡಿಂಗ್ ನಮ್ಮ ಒಂದು ಉಸಿರಾಟ ಮಲ್ಪರೆ ಆಪುಂಡ ಖಾಲಿ ಬರ್ಸನೆ ಇಜ್ಜಂದೆ ಬಿಲ್ಡಿಂಗೇ ಇತ್ತಂಡ ನೀರು ಇಜ್ಜಂದೆ ಬದುಕರೆ ಸಾಧ್ಯ ಉಂಡ ಒಂಜಿ ದಿನ ಒಂದುವೇ ಸಿಚುವೇಶನ್ ಬರ್ಪುಂಡದಾದನ ಅಂಚ ನಮ್ಮ ಕೆಲವೊಂಜಿ ಬುಕ್ಸ್ ಪೂರ ಓದುನಾಗ ತೂಪಾತೆ ಇಂಚ ದಾದ ಪಂಡ ಒಂಜಿ ದಿನ ಮನುಷ್ಯ ವಾ ಎಕ್ಸ್ಟೆಂಟ್ ಪೋಪೆ ಪಂಡ ಆಯ್ಗ ಉಸಿರಾಡರೆಲ್ಲ ದಾಲ ಒಪ್ಪುಜಿ ಒಂದು ಕಾಸು ಕೊರ್ದು ಉಸಿರಾಡು ನಂಚಿನ ಸಿಚುವೇಶನ್ ಬರ್ಪುಂಡು ಅಥವಾ ಪರರೆ ಒಂಜಿ ಬೊಟ್ಟ ನೀರಿಗ್ಲ ಮಸ್ತ್ ಕಾಸು ಕೊರ್ದು ಬದುಕು ನಂಚಿನ ಸಿಚುವೇಶನ್ ಬರ್ಪುಂಡು ಇತ್ತೆ ಪೂರ ತೂನಾಗ ಅಂಚನೆ ಹಾಕೊಂಡು ಅಂಡ ಪ್ರಕೃತಿ ಏತು ಸ್ಟ್ರಾಂಗ್ ಉಂಡು ನಮ್ಮದು ಒಂದು ಅರ್ಥ ಮಲ್ತೊಂಡಜೆ ಅವು ಮನಸ್ಸು ಮಲ್ತದ ನಮ್ಮ ಮಾತೆರೆಲ್ಲ ಹೊರಾನೆ ಖಾಲಿ ಮಲ್ತಿದ್ದೆ ಮಾತ ಕಡೆಲ್ಲ ಅವೇ ಉಪ್ಪುಂಡು ನೀ ಹೊರ ಒಂಜಿ ಸಲ ಪ್ರವಾಹ ಆಂಡ ಎಂಕುಲು ಏರ್ಲ ಬಿಲ್ಡಿಂಗ್ಲ ಒಪ್ಪುಜಿ ಎಂಕುಲು ಏತು ಗಟ್ಟಿ ಕಟ್ಟದಿತ್ತಿನ ಆ ಬಿಲ್ಡಿಂಗ್ಲ ಒಪ್ಪುಜಿ ಎಂಕುಲ್ಲ ಒಪ್ಪುಜೇರು ಸ್ಲೋಲಿ ನೀರೇ ಕವರ್ ಆಂಡ ಆ ನೀರು ಎಂಚ ಪಿರ ಪೋಡು ಪಿರ ಎಂಚ ಪ್ರಕೃತಿ ದುಂಬುದ ಲೆಕ್ಕನೆ ಕನವಡು ಉಂಡು ಆ ನೇಚರ್ಗೆ ಗೊತ್ತುಂಡು ನಮ್ಮ ಪೊಕ್ಕಡೆ ಎನ್ನುವ ನಮ್ಮದು ಸ್ಟ್ರಾಂಗ್ ನೇಚರ್ ಉಂಡು ಐಕ್ ಎಕ್ಸಾಂಪಲೇ ವಯನಾಡು ಇತ್ತೆ ಊರಿನ ಕೋಡೆ ಇತ್ತಿನ ಊರು ಇತ್ತೆ ಇಚ್ಚಿ ಪಂಡ ಆ ಪ್ರಕೃತಿಗೆ ಏತು ಶಕ್ತಿ ಉಂಡತೆ ಅಂಚನೆ ದೇವರೆಗ್ಲ ಆತೆ ದೇವರೆಗಾವಡು ಪ್ರಕೃತಿಗಾವಡು ನಮ್ಮ ದಾಲ ಕಾಂಟ್ರಿಬ್ಯೂಷನೇ ಕೊಟ್ಟು ಪಂಡ ಇನ್ ರಿಟರ್ನ್ ಆದ ನಮ್ಮ ದಾದ ಕೊರ್ಪಕ್ ಬಂದೆ ಏನು ಅವೇ ವಿಷಯಕ್ಕೆ ಎಂಕು ರಿಯಲೈಸ್ ಆಯ್ನಿ ಅಂದತ ಅಂದು ಇತ್ತೆ ನಮ್ಮ ಉಸಿರಾಟ ಮಲ್ಪುವಾತೆ ನಮ್ಮ ಐತೆ ಒಂಜಿ ಗಾಡಿ ದಾದಂಡೆಲ್ಲ ಪಂಚರ್ ಆಂಡ ಆ ಟಯರ್ಗೆ ಗಾಳಿ ಪಾಡವ ಆ ಗಾಳಿ ಪಾಡಿನ ವ್ಯಕ್ತಿಗೆ 5 ರೂಪಾಯಿನ 10 ರೂಪಾಯಿನ ಕೊರ್ಪಾತೆ ಫ್ರೀ ಆದಲ್ಲ ಅವ್ರು ಗಾಳಿ ಪಾಡುಜರೆ ಅಟ್ಲೀಸ್ಟ್ ಏತೋ 1 ರೂಪಾಯಿ 5 ರೂಪಾಯಿ ದಾದಾಂಡಲ ಕೊರ್ದು ಬರ್ಪ ಗಾಳಿ ಪಾಡಿನಾರಿಗೆ ಆಂಡ ಈತು ವರ್ಷದಿಂಚಿ ನಮ್ಮ ಉಸಿರಾಟ ಮಲ್ತೊಂದಿಲ್ಲ ಫ್ರೀ ಆದ ಉಸಿರಾಟ ಮಲ್ತೊಂದಿಲ್ಲ ಮೂಕುಡ್ದು ಲಂಗ್ಸ್ ಮುಟ ಅವು ಆಕ್ಸಿಜನ್ ಪೋಪುಂಡು ಪೂರ ಬರ್ಪುಂಡು ಕಾರ್ಬನ್ ಡೈಆಕ್ಸೈಡ್ ಪಿದಾಯಿ ಬರ್ಪುಂಡು ಈತು ಫ್ರೀ ಆದ ನಮಗೆ ತಿಕ್ಕೊಂಡುಂಡು ಈ ಗಾಳಿ ಕೊರ್ನೆ ದೇವರಿಗೆ ನಮ್ಮ ದಾದಾಂಡಲ ಪನ್ಪನ ಇಜ್ಜಿ ದಾಲ ಪನ್ಪುಜ ಥ್ಯಾಂಕ್ಸ್ಲ ಇಜ್ಜಿ ದಾಲ ಇಜ್ಜಿ ಫ್ರೀ ಆತಾವು ಅಂಚ ಕೇರ್ಲೆಸ್ ನಮಕ್ ಅಂಚೆನೆ ಪ್ರತಿ ತಿಂಗಳು
ಎಲೆಕ್ಟ್ರಿಸಿಟಿ ಬಿಲ್ ಬರ್ಪುಂಡು. ಎಲೆಕ್ಟ್ರಿಸಿಟಿ ಬಿಲ್ ನಮ್ಮ ಎಂಚ ಕಾಸು ಕೊರ್ಪ ಅವಳ ಆರ್ಟಿಫಿಷಿಯಲ್ ಆ ಲೈಟ್ ಗೀಟ್ ಪೂರ ಏಪ ಹಾಳಾಪುಂಡು ಪುರಾದ ಹಾಳಾಪುಂಡು ದಾಲ ಗೊತ್ತುಜಿ ಏನೊಂಚೂರು ಡಾರ್ಕ್ ತೋಜೆ ತೂಯಿ ಲೆಕ್ಕನೆ ಅಡೇಗೆ ಮುಗಲಾಂಡು ಅಂಚ ಸಾರಿ ತೋಜೊಂದಿತ್ತಿಜಿಂಡ ಸರಿ ಎಲೆಕ್ಟ್ರಿಸಿಟಿ ಬಿಲ್ ನಮ್ಮ ಕಟ್ಟು ಜನ ಆಂಡ ಈತ್ ವರ್ಷದಿಂಚಿ ದೇವೇರು ನಮಗೋಸ್ಕರ ಫ್ರೀ ಆದ ಬೊಲ್ಪು ಕೊರೊಂದುಲ್ಲೇರು ಬಗೆಲಿಗೆ ಸೂರ್ಯ ದೇವೇರು ಉಲ್ಲೇರು ಕತ್ತಲೆಗೆ ಚಂದ್ರ ಉಂಡು ಅಕುಲಿ ಏತ್ ಫ್ರೀ ಆದ ನಮಕ್ ಬೊಲ್ಪು ಕೊರೊಂದುಲ್ಲೇರು ಇನ್ ರಿಟರ್ನ್ ನಮ್ಮ ದಾದ ಕೊರ್ಪ ದೇವೇರಿಗೆ ಥ್ಯಾಂಕ್ಸ್ ಪಂಪನ ದಾದಾಂಡಲ ಕೊರ್ಪನ ಫ್ರೀ ಅತ ಅವೇ ಕೇರ್ಲೆಸ್ ನಮಕ್ ಅಂಚೆನೆ ನಮ್ಮ ಹೋಟೆಲಿಗೆ ಹೋಂಡ ಅಥವಾ ಇಂಚ ದೂರಾಂಡಲ ತಿರ್ಗರೆ ಪುನಾಗ ಸಡನ್ ಆಗಿ ಬಾಜಲಾಂಡ ನಮ್ಮ ದಾದ ಮಲ್ಪ ರಪಕ್ಕ ಓಲಾಂಡಲ ಅಂಗಡಿಗೆ ಹೋದು ಕಾಸು ಕೊಟ್ಟು ಒಂಜಿ ಬಿಸ್ಲರಿದ ಬಾಟಲ್ ತೆತ್ತುಂಬ ಆ ಬಿಸ್ಲರಿದ ನೀರಿಗೆ ನಮ್ಮ ಕಾಸು ಕೊರ್ಪ ₹8 ಕೊರ್ಪ 30 35 50 20 ಇಂಚ ಕಾಸು ಕೊರ್ಪ ಇನ್ ರಿಟರ್ನ್ ಫ್ರೀ ಕೊರ್ಪುಜೇರು ಆಂಡ ದೇವೇರು ನಮಗೋಸ್ಕರ ಫ್ರೀ ಆದ ನೀರು ಕೊಡ್ತೇರು ಪರರೆ ನದಿ ಉಂಡು ಕೆರೆಕುಲುಂಡು ಭೂಮಿ ಕೊರೆತದಾಂಡಲ ನೀರು ಬರ್ಪೇರು ಅಂಚ ಈತು ನೀರು ಕೊಡ್ತೇರು ಫ್ರೀ ಆದ ದೇವೇರು ದಾದಕ್ಕೇನು ಏರ್ನ ಮಾಡ ದಾಲಕ್ಕೇನು ಜೇರಿ ಇನ್ ರಿಟರ್ನ್ ನಮ್ಮ ಥ್ಯಾಂಕ್ಸ್ ಲ ಪನ್ಪುಜ ಐದು ದಾಲ ಕಾಂಟ್ರಿಬ್ಯೂಷನ್ ಲೈಜಿ ಅಟ್ಲೀಸ್ಟ್ ಈತು ಮಾತ ಫ್ರೀ ಆದ ದೇವೇರು ನಮಕ್ ಕೊಡ್ತೇರು ಅನ್ಪಂಡ ಇನ್ ರಿಟರ್ನ್ ನಮ್ಮ ದಾದ ಮಲ್ಪೊಲಿ ಪಂಡ ಒಂಜಿ ಗಿಡ ನಡರೆ ಆಯ್ಜುಂಡಲ ಮಲ್ಲೈಜಿ ನಮಕ್ ಅಟ್ಲೀಸ್ಟ್ ನಮ್ಮ ಒವ್ವಾಂಡಲ ಗಿಡ ಅಥವಾ ಮರ ತೂಂಡ ಆ ಗಿಡ ಬೊಕ್ಕ ಮರದ್ದು ನಮಕ್ ತೊಂದರೆ ಆವೊಂದುಂಡು ಒಂದು ಎನ್ನಂದೆ ಕಡ್ಪಂದೆ ಮನಿ ಪಂದೆ ಕುಲಿಯಂಡ ಯಾವು ಅಟ್ಲೀಸ್ಟ್ ನಮಕ್ ಆತುಲ ಒಂಜಿ ಗಿಡ ಅಥವಾ ಮರ ನೆಡರೆ ಯಾನಿಕಲೆ ತೋಜೊಂದಿಜ್ಜತೆ ಗಿಡ ಅಥವಾ ಲೈಟ್ ಪಾಡ್ದು ಬರುತ್ತೆ ಓಕೆ ಇತ್ತೆ ತೋಜ್ಬೇನಾ ಓಕೆ ನಮಕ್ ಆತುಲ ಒಂಜಿ ಗಿಡ ಅಥವಾ ಮರ ನೆಟ್ಪುನ ಆತುದಲ ಟೈಮ್ ಇಜ್ಜಿ ಆತುಲ ಒಂಜಿ ನಮಕ್ ಯೋಗ್ಯತೆ ಇಜ್ಜಿ ಅಂದೆ ಪನೊಲಿ ಅಂಚನೆ ಪನೊಲಿ ನಡರೆ ಆಯ್ಚಿಂದ ಅನ್ಪಂಡಲ ಅಟ್ಲೀಸ್ಟ್ ಐಕಲೆ ಗುಪ್ಪದ್ರ ಕೊಡ್ಪುಂಡು ಬುರ್ಚಿ ನಮ್ಮ ಅವೇನು ಕಡ್ಪುಂಡು ಬುರ್ಚಿ ಕಜಾವ್ ಆಪುಂಡು ಇಲ್ಲದಲ್ಪ ಅಂಚ ಪೂರ ಎನ್ನರೆ ಬಲ್ಲಿ ನಮಕ್ ಪ್ರಕೃತಿ ಬೋಡು ಐ ತೊಟ್ಟೆ ನಮ್ಮ ಬದುಕೊಡು ನಿಕಲೆ ಗೊತ್ತುಂಡೆ ಒಂಜಿ ದೈ ನಮ್ಮ ಪೊಲ್ಪು ಆತೆ ಇಂಚ ಪೊಲ್ತು ಬಿಡ್ಪಾತೆ ಐಕುಲ್ ಬುಲ್ಪು ಅದೇ ದಯಪಣ ನಮ್ಮ ಲೆಕ್ಕನೆ ಐಕಲೆಗ್ಲ ಜೀವ ಉಂಡು ಒಂಜಿ ಕುಜಲ್ ಐತನ ನಮಕ್ ಬೇನೆ ಆಪುಜ ಅಬಾ ಅಂದ ಆಪುಜ ಎಂಗ್ಲೆಗೆ ಅವರ ನಿಕಲೆಗೆ ಎಕ್ಸ್ಪೀರಿಯನ್ಸ್ ಆತುಜಿನ ಒಂಜಿ ಕುಜಲ್ ಹೋಯ್ತದ ತೂಲೆಗೆ ಏತು ಬೇನೆ ಆಪುನ ಅಂಚೆನೆ ಐಕಲೆಗ್ಲ ಆತೆ ನಮ್ಮ ಅವೇನು ಪೊಲ್ಪುನಾಗ ಐಕುಲ್ ಮಸ್ತ್ ಜೋರ್ ಬುಲ್ಪುವಾಗೆ ಒಂದು ರಿಯೋಲ ಕರೆ ಒಂದು ಯಾನೆಂಚ ಬಂತು ಕರೆಕ್ಟ್ ಪಡ ನಿಜ ಒಂದು ನಿಜವಾಯಿನ ವಿಷಯ ಐಕುಲ್ ಮಸ್ತ್ ಜೋರ್ ಬುಲ್ಪುವಾಗೆ ಅಂಡ್ ಆ ಬುಲ್ಪು ನಮ್ಮನ ಕೆಬಿಕು ಕೇನೋಜಿ ಬುಲ್ಪುವಾಗೆ ಅಂಚಾದವೆ ಕಡ್ತದೆ ದೆಪ್ಪುನಾಗ ಐಕಲಿಗೆ ಏತು ಬೇನೆ ಅವು ಎಂಕು ತೋಜು ನಾವು ಮಲ್ಲ ಪಾಪ ನಮ್ಮ ಕಡ್ಪುನು ಮರ ಅಥವಾ ಗಿಡ ಒಂದಕ್ಕೆ ಕಡ್ಪುನು ಮಲ್ಲ ಪಾಪ ಅಂಚ ನಮ್ಮ ಅಟ್ಲೀಸ್ಟ್ ಐಕ್ ರೆಸ್ಪೆಕ್ಟ್ ಕೊಡ್ಕ ಪ್ರಕೃತಿ ತೊಟ್ಟು ಬದುಕರೆ ನಮ್ಮ ಕಲ್ಪುಗ ಐಜಿಂದ ನನ್ನ ಏತಾ ವರ್ಷ ಆಯ್ಬೊಕ್ಕ ಗಾಳಿ ನೀರು ಗೀರು ದಾಲ ಉಪ್ಪುಜಿ ಬಿಲ್ಡಿಂಗ್ ತೊಟ್ಟು ಬದುಕರೆ ಸಾಧ್ಯ ಇಜ್ಜಿ ಬಿಲ್ಡಿಂಗ್ ಪತ್ತೋ ನಮ್ಮ ದಾದ ಮಲ್ಪುನು ಅಂಚ ಅಂದು ದಾದ ಮಲ್ಪರೆ ಬಲ್ಯ ಮಲ್ಪುಲೆ ಬಟ್ ಪ್ರಕೃತಿನ ಹಾಳು ಮಲ್ತದು ಮಲ್ಪುಜಿ ದಾದಾಂಡಲ್ಲಿ ಒಂಜಿ ಎಲ್ಯ ಕಾಂಟ್ರಿಬ್ಯೂಷನ್ ಕೊರೋಡು ದೇವೆ ನಮಕ್ ಇದು ಮಾತ ಕೊಡ್ತೇರು నేను ಹಾಳು ಮಲ್ಪರೆ ಎತ್ತು ಕೊಡ್ತೀನಿ ನಿಜವಾದ ಒಂದೇನು ಉಪಯೋಗ ಮಲ್ಪರೆ ಕೊಡ್ತೀನಿ ಓಕೆ ಹಿತುಜಿ ಪನರೆ ಇತ್ತುಡು ದಾದಾಂಡಲ ಒಂದು ನಿಕಲೆಗ್ಲ ಗೊತ್ತು ಪೂಯ್ತೆ ಮಸ್ತ್ ಜನಕ್ಕೂ ಚೇಂಜ್ ಆತೇರು ಮಾತೇರ್ನ ಮನಸ್ಸುಗ್ಲ ನಮ್ಮ ಪ್ರಕೃತಿನ ಕಾಪಾಡೋಡು ಅಂದ್ ಪನ್ಪುನ ಒಂಜಿ ವಿಷಯ ಮಾತೇರ್ನ ಮಸ್ತ್ ಜನತ ಮಂಡಿಗೆ ಬೈದುಡು ನನ್ನಲ ಜನ್ರೇಷನ್ ಇಂಚನೆ ಕಂಟಿನ್ಯೂ ಆಗೋಡು ನನ್ನ ಜಾಸ್ತಿ ಜನಕ್ಕೆ ಮಸ್ತ್ ಜನಕ್ಕೆ ಪ್ರಕೃತಿನ ಹೊರಪಾವನಂಚಿನ ಬುದ್ಧಿ ಆ ದೇವರೇ ಕೊರಡು ಇಜಿಂದ ನಮ್ಮ ಜೋಕುಲೆಗುನೆ ನಮ್ಮ ಪಂಡು ಕೊಡ್ಪ ನೇಚರ್ ಬೋರ್ಡು ನೇಚರ್ ದೊಟ್ಟು ನಮ್ಮ ಬದುಕೊಡು ಅವನ್ ಪೂರ ನಮ್ಮ ಜೋಕುಲೆಗೆ ನನ್ನ ದುಂಬುದ ಜೋಕುಲೆಗೆ ಪಂಡು ಕೊಡ್ಕ ಅದೇ ಸೊ ಯಾವ ತೋಜು ನಿನಿತ ವಿಡಿಯೋಲ ಇತ್ತೆ ಅನ್ಕೋಡೆ ಮೂವಿ ವ್ಲಾಗ್ ಅಪ್ಲೋಡ್ ಮಾಡ್ತಿದ್ದೆ ಅಂಚನೆ ಒಂಜಿ ವಿಷಯ ಪ್ರತಿ ದಿನ 4 ಗಂಟೆಗೆ ಬೈಯದು ಎನ್ನ ವಿಡಿಯೋಸ್ ಬರ್ಪುನು ಇನ್ ಕೇಸ್ 4 ಗಂಟೆಗೆ ಬತ್ತಿಜಿನ ಒಂಜಿ 15-20 ಮಿನಿಟ್ಸ್ ಲೇಟ್ ಅವು ಬತ್ತಿಜಿನ ನೆಕ್ಸ್ಟ್ ಡೇ ಪಾಡ್ವೆ ಕೊಡೆಯನ್ ವಿಡಿಯೋ ಪಾಡ್ದಿಜಿ ಸೊ 4 ಗಂಟೆಗೆ ಪಾಡುನು ಅಪ್ಲೋಡ್ ಮಲ್ಪುನು ಯಾನೆ ವ್ಲಾಗ್ಸ್ ಪೂರ ಇಜಿನ 4:15 ಅಪ್ಲೋಡ್ ಮಲ್ಪೆ ಮಲ್ತಿಜಿನ ನೆಕ್ಸ್ಟ್ ಡೇ ಬರ್ಪುನು ಸೊ ಮಾತಾ ವೀಡಿಯೋಸ್ಲ ಮಿಸ್ ಮಲ್ಪಂದೆ ತಗೊಂಡುಪ್ಪಲೆ ఒక షేర్ ಮಲ್ತೊಂದುಪ್ಪಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ನಿಕಲ್ನ ಸಪೋರ್ಟ್ ಇಜ್ಜಲ್ಲೇ ಯಾನು ಒವ್ವೆ ವೀಡಿಯೋಸ್ ಮಲ್ಪರೆ ಆಪುಜಿ ಸೊ ದಟ್ಸ್ ಆಲ್ ಬರ್ಸಲ್ಲ ಜೋರಾಡ್ನಲೆ ಬರ್ಸ ಬರೋನು ಇನ್ನು ತನಿಷಿಗೆ ಫುಲ್ ಡೇ ಆಯ್ ಬಂದಾಗ ಮೋಸ್ಟ್ಲಿ 4 o'clock ಆಪುನು ರಜಾ ಎಂಜಾಯ್ ಮಲ್ತಿ ಪೆಟ್ಟಿಗೆ ಅಂಚನೆ ಬೊಕ್ಕ ಸ್ಕೂಲ್ ಟೈಮಿಂಗ್ ಪೂರ ಚೇಂಜ್ ಆಪುಂಡು ಯೂಶ್ವಲಿ ಐ 2 o'clock ಮುಗಿಯುಂಡು ಸ್ಕೂಲ್ ಮಾತಾದಿನಲ್ಲ ಫುಲ್ ಡೇ ಇತ್ತನಲ್ಲ ಬಟ್ ಇನ್ನಿ 1 hour ಎಕ್ಸ್ಟ್ರಾ ಆಯ್ಕೊಳ್ಳೋಡು 3 ಲಂಚ್ ಬಾಕ್ಸ್ ಕಡಪಾರೆ ಬಂತೀರಿ ಕಡಪಾದೆಯನ್ನ ಏತು ಫಿನಿಶ್ ಮಲ್ಪೇನ ಅಥವಾ ಅಂಚೆನೆ ಬುಡ್ದು ಬರ್ಬೇಕಿರ
ಕೆಲವರು ಇನ್ನು ಪಂತೆ ಇಂಕ ರಡ್ಡು ಲಂಚ್ ಬಾಕ್ಸ್ ಇಲ್ಲ ಬೊಕ್ಕ ಸ್ನ್ಯಾಕ್ಸ್ ಒಂದು ಈಟ್ಲ ಫಿನಿಶ್ ಮಲ್ತದೆ ಬರೋಡು ಒಂದು ದಯಪಂಡ ಇಂಕ ಒಂಚೂರ ಟೆನ್ಷನ್ ಆಯ್ತು ಬಡ ಪುನಃ ದಾದನ ಪಾತೆರೊಂದೆ ಫ್ರೆಂಡ್ಸ್ ನೋಟು ಕುಲ್ವೆನ ದಾದನ ಬಂಜಿಗೆ ಸರಿ ತಿನ್ಪುಜೆನ ದಾದನ ವಂಚನೆ ಅಮ್ಮನ ಕಲೆಗತೆ ಪಂತೆ ಫಿನಿಶ್ ಮಲ್ತದೆ ಬರೋಡು ನನ್ನ ದಕ್ಕದು ಬತ್ತು ಜನ ಯಾವ ಅಂಚ ಮಲ್ಪುಜೆ ಆತು ಶಾಲೆ ಪೂರ ಬುಟ್ಪುಜೆ ಅಂಚ ತಕ್ಕರೆ ಆಂಡಲ ಪೋಡಿಗೆ ಇಲ್ಲಿನ ಬೇತೆ ಫ್ರೆಂಡ್ಸಿಗೆ ಶೇರ್ ಮಿನಿ ಮಲ್ತಂಡ ಕೇನು ಏನು ಬತ್ತಿ ಬೊಕ್ಕ ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಚಾನಲ್ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ತದೆ ಬೊಕ್ಕ ಮರಪಂದೆ ನಿಕ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಾಡ್ತದೆ ಲಾಟ್ಸ್ ಆಫ್ ಲವ್ ಬಾಯ್